ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 34/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 17/3/94. ಮಧುಬನ. ಪ್ರತಿಯೊಂಜಿ ಗುಣ ಆತನ ಶಕ್ತಿದ ಅನುಭವಡು ಮುರ್ಕುದು ಬುಡ್ಲೆ ಪಂಡ ಅದೃಷ್ಟವಂತರಾಪನ್. ಇನಿ ಪ್ರೀತಿದ ಸಾಗರಾಯನ ಬಾಪ್ತಾದ ತನ್ನ ಪ್ರೀತಿ ಸ್ವರೂಪ ಜೋಕುಲೊಟ್ಟಿಗೆ ಮಿಲನ ಮಲ್ತೊಂದುಲ್ಲೆರು. ಬಾಬನ ಪ್ರೀತಿಲ ಸಹ ಜೋಕುಲೊಟ್ಟಿಗೆ ಅನಂತವಾದುಂಡು. ಬೊಕ್ಕ ಜೋಕುಲ ಪ್ರೀತಿಲ ಸಹ ಬಾಬನೊಟ್ಟಿಗೆ ಅನಂತವಾದುಂಡು. ಈ ಪ್ರೀತಿದ ಆಧಾರಣೆ ಜೋಕುಲಿನ ಆಕರ್ಷಣೆ ಮಲ್ತೊಂದು ಕಣತು ಬಿಡ್ಪುಂಡು. ಬೊಕ್ಕ ಬಾಬನ್ಲ ಆಕರ್ಷಣೆ ಮಲ್ತೊಂದು ಕಣತು ಬಿಡ್ಪುಂಡು. ಜೋಕುಲಿಗೆ ಪರಮಾತ್ಮನ ಈ ಪ್ರೀತಿ ಏತು ಸುಖಕರವಾದುಂಡು. ಒಂಜಿ ವೇಳೆ ಒಂಜಿ ಸೆಕೆಂಡ್ ಗಾಂಡಲ ಈ ಪ್ರೀತಿಡು ಮುರುಕುಂಡಲ ಮಸ್ತ್ ದುಃಖನು ಮರಪುಂಡು. ಸುಖದ ಉಯ್ಯಾಲೆಡು ತೂಂಕೊಂದುಪ್ಪು ಪನ್ಪುನ ಗೊತ್ತುಂಡು. ಇಂಚಿನ ಅನುಭವ ಉಂಡತೆ ಪ್ರಪಂಚದ ಲೆಕ್ಕೊರ್ದು ಆತ್ಮ ಏತು ಸಾಧಾರಣವಾದುಲ್ಲಿರು ಪನ್ಪುನಿನ ಬಾಪ್ತಾದ ತೂವೊಂದುಲ್ಲೆರು. ಅಂಡ ಸಾಧಾರಣವಾದಿತ್ತುಂಡಲ ಏತೊಂಜಿ ಭಾಗ್ಯ ಏತು ಶ್ರೇಷ್ಠವಾದುಂಡು. ಅವು ಇಡೀ ಕಲ್ಪುಡು ಒವ್ವೇ ಧರ್ಮಾತ್ಮರೇ ಆದುಪ್ಪು ಮಹಾನ್ ಆತ್ಮರೇ ಆದುಪ್ಪು. ಅಂಡ ಇಂಚಿನ ಶ್ರೇಷ್ಠ ಭಾಗ್ಯ ಅಂತೂ ಏರೆಗ್ಲ ಪ್ರಾಪ್ತಿಯೇರ ಸಾಧ್ಯಜ್ಜಿ ಪಂಡ ಅತಿ ಸಾಧಾರಣ ಬೊಕ್ಕ ಮಸ್ತ್ ಶ್ರೇಷ್ಠ ಭಾಗ್ಯಶಾಲಿಲು ಬಾಪ್ತಾದಾಗ ಸಾಧಾರಣ ಆತ್ಮರೇ ಪ್ರಿಯ ಆದುಲ್ಲೆರು. ದೇಗ್ ಸ್ವತಃ ಬಾಬಲ ಸಹ ಸಾಧಾರಣ ಶರೀರೋಡೇ ಬರ್ಪೆರು. ಒವ್ವೇ ರಾಜನ ಶರೀರುಡು ಅತ್ತಂಡ ರಾಣಿನ ಶರೀರುಡು ಬರ್ಪುಜೇರು. ಅತ್ತಂಡ ಧರ್ಮಾತ್ಮನ ಶರೀರುಡೋ ಮಹಾತ್ಮನ ಶರೀರುಡೋ ಬರ್ಪುಜೇರು. ಸಾಧಾರಣ ಶರೀರುಡೇ ತಾನಾದೇ ಬರ್ಪೇರು. ಬೊಕ್ಕ ಜೋಕುಲ ಸಹ ಸಾಧಾರಣವಾದ ಪುನಕಲೇ ಬರ್ಪೇರು. ಇತ್ಯದ ಕೋಟ್ಯಾಧಿಪತಿಲ ಸಹ ಸಾಧಾರಣವಾದುಲ್ಲೇರು. ಅಕ್ಲೆಡೆ ಭಾವನೆ ಉಪ್ಪುನು ಬೊಕ್ಕ ಬಾಬಗ್ಲ ಭಾವನೆ ಉಪ್ಪುನಕಲು ಬೋಡು. ದೇಹದ ಪರಿವೆಪ್ಪುನಕಲತ್ತು ಏತು ಮಲ್ಲ ಪಂಡ ಸಿರಿಮಂತೆರು ಆದುಪ್ಪೆರೋ ಆತು ಭಾವನೆ ಉಪ್ಪುಜಿ. ಅಂಡ ಯಾನು ಇಂಚಿನಕುಲು ಪನ್ಪುನ ಪರಿವೆಪ್ಪುಂಡು. ಬಾಬಾ ಭಾವನೆದ ಫಲ ಕೊರಡಾಪುಂಡು. ಬೊಕ್ಕ ಭಾವನೆ ಸಾಧಾರಣ ಆತ್ಮಡೇ ಉಪ್ಪುಂಡು. ಪ್ರಸಿದ್ಧ ಮಟ್ಟುಡುಪುನ ಆತ್ಮದ ಕೈತಲು ಭಾವನೆಲ ಇಜ್ಜಿ ಸಮಯಲ ಇಜ್ಜಿ. ಬಾಬಾ ಇಂದೇನು ತೂವೊಂದುಲ್ಲೆರು ಏತೊಂಜಿ ಸಾಧಾರಣೆರು ಬೊಕ್ಕ ಏತೊಂಜಿ ಶ್ರೇಷ್ಠ ಭಾವನೆದ ಫಲ ಪ್ರಾಪ್ತಿ ಮಲ್ತೊನೆರು. ಆಯ್ನೆಡ್ದವರ ಡ್ರಾಮಾ ಅನುಸಾರ ಸಂಗಮೆಗೊಟ್ಟು ಸಾಧಾರಣ ಆಪುನ್ಲ ಸಹ ಭಾಗ್ಯದ ಚಿಹ್ನೆಯದುಂಡು. ದೇಪಂಡ ಸಂಗಮೆಗೊಟ್ಟೆ ಭಾಗ್ಯ ವಿಧಾತೆ ಭಾಗ್ಯದ ಶ್ರೇಷ್ಠ ರೇಖೆನು ಒಯ್ತೊಂದುಲ್ಲೆರು. ಬೊಕ್ಕ ಜೊತೆಗೆ ಭಾಗ್ಯದ ರೇಖೆನು ಒಯ್ಪುನ ಲೇಖನೆಲ್ಲ ಜೋಕ್ಲೆ ಕೊಡ್ತೇರು. ತಿಗುದಿನತ್ತೆ ಭಾಗ್ಯದ ರೇಖೆನು ಒಯ್ಪೆರೆ ಬರ್ಪುಂಡೆ ಏತು ಉದ್ದದ ರೇಖೆನು ಒಯ್ತೊಂದುಲ್ಲರು ಎಲ್ಲಿ ಅದು ಒಯ್ಪುನೆತ್ತತ್ತೆ ಏರೇತು ಬೋಡು ಆತು ಭಾಗ್ಯನು ರೂಪಿಸವಲಿ. ಮಾತೆರೆಗ್ಲ ಅನುಮತಿ ಉಂಡು ಮಾತೆರೆಗ್ಲ ನಿಮಂತ್ರಣ ಉಂಡು. ಭಲೆ ಪೊಸತಾದುಪ್ಪು ಪರತ್ ಆದುಪ್ಪು ಅತ್ತಂಡ ಪರತ್ತೇ ಪಡು. ಸಪ್ತಾಹದ ಕೋರ್ಸ್ ಮಲ್ಪುನಕ್ಲಾದುಪ್ಪು ಬಾಬನು ಗುರುತಿಸಿದೇರು. ಬೊಕ್ಕ ಬಾಬಲ ಭಾಗ್ಯದ ಲೇಖನಿನ ಕೊರ್ದು ಬಿಡ್ತೇರು. ಇಂದುವೇ ಪರಮಾತ್ಮನ ಪ್ರೀತಿಯಾದುಂಡು. ಪ್ರೀತಿದ ಸಂಕೇತವಾದುಪ್ಪುಂಡೆ ಜೀವನಡು ಎಂಚಿನ ಬೋಡು ಅವು ದಾದಾಂಡಲ ಏರೆಗೆ ಕೊರ್ಪೆರು ಪಂಡಿತ್ತಂಡ ಅವೇ ಪ್ರೀತಿದ ಸಂಕೇತ ಆದುಪ್ಪುಂಡು. ಅಂಚಾಂದ್ ಬಾಬಡೊಪ್ಪುನ ಪ್ರೀತಿದ ಚಿಹ್ನೆಯಾದುಂಡು. ಜೀವನಡು ಎಂಚಿನ ಬೋಡು ಆ ಸರ್ವ ಕಾಮನು ಮಾತೆಲ್ಲ ಪೂರ್ಣಗೊಳಿಸವರು. ಸುಖ ಶಾಂತಿ ಪೋಡತ್ತೆ. ಒಂಜಿ ವೇಳೆ ಒರಿಯೆಗ್ ಒವ್ವೆ ವಸ್ತುನು ಕೊರಿಯರ್ಡ ಐರ್ದು ಸುಖ ತಿಕ್ಕೊಂಡು ಅತ್ತೆ. ಅಂಚಾಂದ್ ಬಾಬಾ ಸುಖನ್ನು ತಾನೇ ನಿಕ್ಲೇನು ಸುಖದ ಭಂಡಾರಾದೇ ಮಲ್ತು ಬಿಡ್ಪೇರು. ಸುಖದ ಭಂಡಾರದುರ್ಲರತೆ ಸಂಪೂರ್ಣವಾದ ಸಂಗ್ರಹಣೆ ಆದುಂಡೆ ಅತ್ತು ಒಂಜಿ ಕೊಠಡಿ ರಡ್ಡು ಕೊಠಡಿ ಅತ್ತು ಭಂಡಾರನೆ ಉಂಡೆ. ಎಂಚ ಬಾಬಾ ಸುಖದ ಸಾಗರ ಆದುಲ್ಲೆರು. ಸುದೆ ಅತ್ತಂಡ ಗೂವೆಲ್ಡ್ ಅತ್ತು ಸಾಗರ ಆದುಲ್ಲೆರು. ಐದಮಿತ್ತು ಬಾಬಾ ಜೋಕುಲೈನ ಎಂಕ್ಲೆನು ಸುಖದ ಭಂಡಾರದ ಮಾಲೀಕಾದು ಮತ್ತು ಬಿಟ್ಪೇರು. ಸುಖದ ಒವ್ವೇ ಕೊರತೆ ಉಂಡೆ
ಓವಾಂಡಲ ಅಪ್ರಾಪ್ತಿ ಉಂಡೆ ಐತ ಮಿತ್ತಿಂದೇನು ಪನ್ರೆ ಬಲ್ಲಿ ಒಂತೆ ಶಕ್ತಿ ಕೊರ್ತೆ ಐನರ್ದವರ ಕೊರ್ಲೆ ಪಂದು ಪನ್ಪುನ ಅವಶ್ಯಕತೆನೇ ಇಜ್ಜಿ ಬಾಬಾ ಕೊರ್ತೆರು ಐನು ಕೇವಲ ಕಾರ್ಯಡು ಉಪಯೋಗ ಮಲ್ಪುನ ವಿಧಿ ಬರುಡು ಬೊಕ್ಕ ಆ ವಿಧಿ ಸಹ ಮಸ್ತು ಪ್ರಕಾರವಾದ ಬಾಬನ ಮೂಲಕನೇ ತಿಕ್ಕದುಪ್ಪುನು ಐನು ಕೇವಲ ಸಮಯಡು ಕಾರ್ಯರೂಪಡು ಉಪಯೋಗ ಮಲ್ಪುಜರು ಐನರ್ದವರ ಇತ್ತಂಡಲ ಸಹ ಐತ ಲಾಭ ಪಡೆಯರ ಸಾಧ್ಯ ಆದುಪ್ಪುಜಿ ಏತೊಂಜಿ ಶ್ರೇಷ್ಠ ಭಾಗ್ಯ ಉಂಡು ಬೊಕ್ಕ ಏತೊಂಜಿ ಸಹಜವಾದ ತಿಕ್ಕದುಪ್ಪುನ ಅದುಂಡು ಎಂಚಿನ ಆಂಡಲ ಕಷ್ಟ ಮಲ್ತದ ತಿಕ್ಕದಂಡೆ ಒಂಜಿ ಕಾರದ ಮಿತ್ತು ಉಂತಿಜರತ್ತೆ ಅತ್ತು ಸೆಕೆಂಡ್ದ ದರ್ಶನದ ಕ್ಯೂಟ್ ಉಂತಿಜರ್ ಅತ್ತೆ ಆರಾಮಾದು ಕುಲ್ದಿತ್ತರತ್ತೆ ತಿರ್ತುಗು ಪೋಮ್ನ ಮಿತ್ತು ಕುಲ್ದಿತ್ತರ ಆರಾಮಾದೇ ಸಹಜ ಶ್ರೇಷ್ಠ ಭಾಗ್ಯನು ರೂಪಿಸವಂದರು ಈತ ನಶೆ ಉಂಡತ್ತೆ ಮಾತೆರ್ಲ ನಶೆರ್ದು ಪನ್ಪರು ಭಾಗ್ಯ ವಿಧಾತ ನಮ್ಮ ಅಪ್ಪ ಅದುಲ್ಲಿರು ಏಪ ಭಾಗ್ಯ ವಿಧಾತ ನಮ್ಮ ಸ್ವಂತ ಅದು ಬುಡಿಯರು ಐದವರ ಭಾಗ್ಯನು ಏರೆ ಕೂರ್ಪೆರು ಭಾಗ್ಯ ವಿಧಾತನ ತನ್ನ ಸ್ವಂತ ಅದು ಮಲ್ತೊನ್ನಕುಲು ಪಂಡ ಭಾಗ್ಯದ ಅಧಿಕಾರಿನ ಪ್ರಾಪ್ತಿ ಮಲ್ತೊನೊಡಾಂಡು ಏರೆಗೆ ನಶೆ ಉಂಡು ಹಾಕುಲು ಸದಾ ಇದುವೇ ಅನುಭವ ಮಲ್ಪೇರು ಎನ್ನ ಭಾಗ್ಯವಾದಿತ್ತಂಡ ಬೊಕ್ಕ ಏರ್ನ ಭಾಗ್ಯ ಅದುಪ್ಪುಂಡು ದೇಪಂಡ ಭಾಗ್ಯ ವಿಧಾತೆನೆ ಎನ್ನ ಆರಾದುಲ್ಲಿರು ಈತು ಶಕ್ತಿ ಉಂಡೆ ಅತ್ತಂಡ ಕೆಲವೊಂದ್ಸರಿ ಏರಿಳಿತ ಅದುಪ್ಪುಂಡು ಸಂಗಮದ ಸಮಯನೆ ಏತುಂಜಿ ಎಲ್ಲಿ ಅದುಪ್ಪುನು ಬೊಕ್ಕ ನಿಕುಲು ಮೆಜಾರಿಟಿಡು ಮಾತೆರೆಗ್ಲ ಪೊಸತಾದುಲ್ಲರು ಈತ್ ಒಂತೆ ಸಮಯನೆ ತಿಕ್ಕದುಂಡು ಅಂಡ ಡ್ರಾಮಡು ವಿಶೇಷವಾದ ಈ ಸಂಗಮ ಯುಗದ ವಿಶೇಷತೆನೇ ಇಂದು ಆದುಂಡು ಏರೆ ಪೊಸಬರಾದುಪ್ಪಡು ಅತ್ತಂಡ ಪರಬೆರಾದುಪ್ಪಡು ಪರತದಕ್ಲಾದುಪ್ಪಡು ಪೊಸಬೆರದುಲ ಮುಂದುವರಿಯುನ ಸುವರ್ಣ ಅವಕಾಶ ಉಂಡು ಐತ ಮಿತ್ತು ಪೊಸಬೆರಡ ಒಳ ಉಂಡೆ ಅತ್ತಂಡ ಎಂಕ್ಲೆರ್ದುಲ ದುಂಬು ಮಸ್ತುಲ್ಲೆರೆ ಎಂಕ್ಲಂತೂ ಬತ್ತಿದನೇ ಇತ್ತೆ ಈ ರೀತಿ ತೆರೆಯೋನರ ಇಜ್ಜಿ ಏರೇತು ಮುಂದುವರಿಯೋಡು ಆತು ಮುಂದುವರಿಯೋಲಿ ಮಾತೆರೆಗ್ಲ ಅನುಮತಿ ಉಂಡು ಇಂದೆಟ್ಟು ಕೇವಲ ಅಭ್ಯಾಸದ ಮಿತ್ತು ಗಮನ ಒಪ್ಪುಡು ಆತೆ ಕೆಲವೆರು ಪರತದಕುಲು ಹುಡುಕಾಟಿಕೆಡು ಬತ್ತು ಬಿಡ್ಪೇರು ಬೊಕ್ಕ ನಿಕುಲು ಪೊಸಬೇರು ಆ ರೀತಿ ಇಜ್ಜಿ ಅಂದೆತ್ತಂಡ ಮುಂದುವರಿಯೋಲಿ ಅಂಕಲೊನೆ ಪಡೆಯೋಲಿ ಅಂಕೊನು ಪಡೆಯೋಡತ್ತೆ ಸುರುತ ನಂಬರತ್ತು ಸುರುತ ದರ್ಜೆಡು ಬರುಡು ಸುರುತ ನಂಬರ್ದಕ್ಲಂತೂ ಬ್ರಹ್ಮಬಾಬಲ ನಿಶ್ಚಿತವಾದ ಬಿಡುತ್ತಿರುತ್ತೆ ಅಂಡ ಸುರುತ ದರ್ಜೆಡು ಏರು ಬೋಡಂಡಲ ಬರಲಿ ಅಂಚಂದು ಮಾತೆರ್ಲ ವಾ ದರ್ಜೆಡು ಬರ್ಪರು ಮಾತೆರ್ಲ ಸುರುತ ದರ್ಜೆಡು ಬರ್ಪರು ಬಂದಿತ್ತಂಡ ರಡ್ಡನೆ ತಕಲು ಏರು ಬರ್ಪರು ಮಾತೇರು ಒಯ್ಟ್ ಬರ್ಪೆರು ಸುರುತ ದರ್ಜೆಡು ಬರ್ಪರ ಮಸ್ತ್ ಎಡ್ಡೆನು ಬರುಡೆ ಆಪುಂಡು ಪನ್ಪುನ ದೃಢ ನಿಶ್ಚಯ ಭಾಗ್ಯನು ನಿಶ್ಚಿತ ಮಲ್ತು ಬಿಡ್ಪುಂಡು ಗೊತ್ತಿಜ್ಜಿ ಬರ್ಪೆನೋ ಅತ್ತು ಬರ್ಪುಜನೋ ಗೊತ್ತಿಜ್ಜಿ ದುಂಬು ನಡತಿಲಕನೆ ಮಾಯದ ದಾಂಡಲ ಬತ್ತು ಬುಂಡ ಮಾಯ ಮಸ್ತ್ ಚತುರಾದುಂಡು ಇಂಚಿನ ವ್ಯರ್ಥ ಸಂಕಲ್ಪ ಏಪುಗಳ ಮಲ್ಪೆರೆ ಬಲ್ಲಿ ಏಪಾಂಡಲ ಸರ್ವಶಕ್ತಿವಂತನೇ ಜೊತೆಗುಳ್ಳಿರು ಐತವರ ಆರ್ನ ಎದುರುಡು ಮಾಯೆ ಕಾಕಜಿದ ಪಿಲಿಯಾದುಪ್ಪುಂಡು ಐನೆರ್ದವರ ಗಾಬರಿಯರಲ್ಲಿ ಗೊತ್ತಿಜ್ಜಿ ಈ ಸಂಕಲ್ಪ ಏಪಲ ಮಲ್ಪೆರೆ ಬಲ್ಲಿ ಮಾಸ್ಟರ್ ಜ್ಞಾನಪೂರ್ಣಾದಿತ್ತದು ಪ್ರತಿಯೊಂಜಿ ಕರ್ಮಲ್ನ ಮಲ್ತೊಂದು ಮುಂದುವರಿಯಲಿ ಜೊತೆತ ಅನುಭವ ಸದಾಕಾಲ ಸಹಜ ಬೊಕ್ಕ ಸುರಕ್ಷಿತವಾದ ಉಪ್ಪುಂಡು ಮುಂದುವರಿಯುವರು ಪಂಡಿತನ ಕಷ್ಟವಾದ ಬಿಡ್ಕೊಂಡು ಮರಪರ ಪಂಡಿತನ ಕಷ್ಟವಾದ ಬಿಡ್ಕೊಂಡು ಅಂಡ ಮಾತಿನ ಪ್ರತಿಜ್ಞೆ ಉಂಡು ಜೊತೆ ಉಪ್ಪೆ ಜೊತೆ ನಡಪೆ ಪನ್ಪುನ ಪ್ರತಿಜ್ಞೆ ಉಂಡತ್ತೆ ಅತ್ತಂಡ ಒಂಟಿ ಆದು ಪೋಪೆ ಪನ್ಪುನುಂಡೆ ಅಂಚಾಂದು ಜೊತೆತ ಅನುಭವನು ವೃದ್ಧಿ ಮಲ್ತೊನ್ಲಿ ಜೊತೆ ಉಲ್ಲೆ ಪನ್ಪುನೇನು ತೆರಿಯೊಂದರು ಅವಶ್ಯ ಅದು ಒತ್ತೊನ್ವರು ಅಂಡ ಅಂತರದ ಅಪ್ಪುಂಡು ಮಾತಾ ಗೊತ್ತಿತ್ತಂಡಲ ಒತ್ತೊಂದಿತ್ತಂಡಲ ಸಮಯಡು ಅನುಸಾರ ನಡೆಪುಜಿ ಮಾಯದ ಶಕ್ತಿದ ಕೋರ್ಸನ್ನು ಮರೆತು ಬಿಡ್ಪಾರು ಅಂಡ ಮಾಯೆ ಮಸ್ತ್ ಶಕ್ತಿಶಾಲಿದಾನೆ ಅವು ಶಕ್ತಿಶಾಲಿಯೇ ಅತ್ತಂಡ ನಿಕುಲು ಬಲಶಾಲಿಯೇ ಅತ್ತು ಕೆಲವೊಂದ್ಸರಿ ಮಾಯೆ ಬಲಶಾಲಿ ಕೆಲವೊಂದ್ಸರಿ ನಿಕುಲು ಬಲಶಾಲಿಯೇ ತಮ್ಮ ಬಲಹೀನತೆ ಮಾಯೆಯಾದುಂಡು ಬೊಕ್ಕದ ಆಲಜ್ಜಿ ತಮ್ಮ ಬಲಹೀನತೆನೆ ಮಾಯೆಯಾದು ತಮ್ಮ ಎದುರುಡು ಬರ್ಕೊಂಡು ಆತೆ ಎಂಚ ಶರೀರದ ಬಲಹೀನತೆದ ರೋಗವಾದು ನಿಕುಲ್ನ ಎದುರುಡು ಬರ್ಕೊಂಡು ಅವೇ ರೀತಿ ಆತ್ಮದ ಬಲಹೀನತೆ ಮಾಯೆಯಾಗದು ಯುದ್ಧ ಮಲ್ಪುಂಡು ಅಂಚಾಂದು ಬಲಹೀನೆರ್ಲ ಆಯರ ಬಲ್ಲಿ ಮಾಯೆಲ ಬರ್ರೆ ಬಲ್ಲಿ ಲಕ್ಷಣೆ ಮಾಯ ಜೀತ ಜಗಜೀತ ಆದುಪುಂಡು ಏತು ಸರಿ ವಿಜಯಿ ಆದುಪ್ಪರು ಲೆಕ್ಕ ಇಜ್ಜಂದಿನ ಹತ್ತು ಬಾರಿ ವಿಜಯ ಆದಿತ್ತಂಡಲ ಗಾಬರಿಯ ಒಂದುಲ್ಲರ ಹೊಸ ಪಾತೆರಾದುಂಡತ್ತೆ ಹೊಸತಾದುಂಡು ಎಂಕ್ ಗೊತ್ತಾದಿತ್ತಿಜ್ಜಿ ಆಯ್ನೆರ್ದವರ ಗಾಬರಿಯಪ್ಪನ ಎಂದು ಬಂದು
ಪನ್ಪೆರು. ಆಂಡ ಒಂಜಿ ಕಡೆ ಮಸ್ತ್ ಬಾರಿ ವಿಜಯಿ ಪಂದು ಪನ್ಪರು ಬೊಕ್ಕ ದ್ಯಾಗ್ ಗಾಬರಿಯಾಪರು. ಬಾಬನ ಪ್ರೀತಿಯೇ ಇಂದು ಆದುಂಡು ಪ್ರತಿಯೊಂಜಿ ಬಾಲೆ ಶ್ರೇಷ್ಠ ಆತ್ಮಾದು ರಾಜ್ಯಾಧಿಕಾರಿ ಆವಡು. ಪ್ರಜಾ ಅಧಿಕಾರಿ ಅಂತೂ ಆಯರಬಲ್ಲಿ ಅತ್ತೆ. ಅಂಚಂದು ರಾಜ್ಯಾಧಿಕಾರನ ಅರ್ಥ ಪ್ರತಿಯೊಂಜಿ ಕರ್ಮೇಂದ್ರದ ಮಿತ್ತು ವಿಜಯಿ. ಒಂಜಿ ವೇಳೆ ತಮ್ಮ ಕರ್ಮೇಂದ್ರದ ಮಿತ್ತು ಮನಸ್ಸು ಬುದ್ಧಿ ಸಂಸ್ಕಾರದ ಮಿತ್ತು ವಿಜಯಿಯಾದಿತ್ತರಡ ಪ್ರಜೆಗಳ ಮಿತ್ತು ರಾಜ್ಯಾಡಳಿತನು ಎಂಚ ಮಲ್ಪರು. ಒಂಜಿ ವೇಳೆ ತನ್ನ ಮಿತ್ತೆ ವಿಜಯನು ಪಡೆಯರೆಗೂ ಸಾಧ್ಯ ಒಂದೇ ಇತ್ತಿನಂಚಿನ ರಾಜರ ಎರಡ ಸತ್ಯಯುಗಟ್ಲ ಕಲಿಯುಗಾದ ಪುಡುಪುನು. ಆಯ್ನೆರದವರ ಹಿಂದಿನ ಪರಿಶೀಲನೆ ಮಲ್ಪುಲೆ ಮನಸ್ಸು ಬುದ್ಧಿ ಸಂಸ್ಕಾರ ನಿಯಂತ್ರಣ ಉಂಡೆ. ಮನಸ್ಸು ಎಂಕ್ಲೇನು ಆಡಳಿತ ಮಲ್ಪುಂಡೆ ಅತ್ತು ಎಂಕುಲು ಮನಸ್ಸುನು ನಡಪೋನಕ್ಲೆ ಏಪ ದೂರು ಕೊರ್ಪರು. ಇನಿ ಎನ್ನ ಮನಸ್ಸು ಸರಿಜ್ಜಿ ತಿರ್ಗೊಂದುಂಡು ಪಂಡಡ್ಡ ಮನಜೀತ ಅದುಪ್ಪುನಕ್ಲೆ ಇನಿ ಮನಸ್ಸು ಬೇಜಾರಾಂಡು ಇನಿ ಮನಸ್ಸು ಬೇತೆ ಆಕರ್ಷಣದ ಕಡೆ ಪೋಪುಂಡು. ಇಂದು ವಿಜಯಿ ಆತ್ಮದ ಸಂಕಲ್ಪನೆ. ಅಂಚಾಂದು ಏರು ತನ್ನ ಮಿತ್ತು ವಿಜಯ ಪಡೆಯಲು ಸಾಧ್ಯಜ್ಜೋ ಅಕುಲು ವಿಶ್ವದ ಮಿತ್ತು ವಿಜಯನು ಎಂಚ ಪ್ರಾಪ್ತಿ ಮಲ್ತು ನೋಡಿ. ಆಯ್ನೆರದವರ ಪರಿಶೀಲನೆ ಮಲ್ತು ನೋಡಿ. ಕರ್ಮೇಂದ್ರದ ಮಿತ್ತು ವಿಜಯಿ ಮನಸ್ಸದ ಮಿತ್ತು ವಿಜಯಿ ಮಾತ ಓಡೆ ಮುಟ್ಟ ಆದುರ್ಲೆ. ಒಂಜಿ ವೇಳೆ ಸುರುತ ದರ್ಜೆಡು ಬರಡು ಪಂದಿತ್ತನ ಈ ಲಕ್ಷಣದ್ದು ಲಕ್ಷನು ಪ್ರಾಪ್ತಿ ಮಲ್ತು ನೋಡಿ. ಬಾಪ್ತಾದ ತೂಪೆರು ಜೋಕುಲು ಒಲವು ಉತ್ಸಾಹಡ್ಲ ಉಪ್ಪೇರು ಜ್ಞಾನೇ ಜೀವನಲ ಇಷ್ಟ ಆಪುಂಡು ಜ್ಞಾನನು ಕೇನ್ನಿ ಅಂಚನೆ ತೆರಿಪವನೆಟ್ಲ ಮಸ್ತ್ ಮುಂದುವರಿ ಒಂದುಲ್ಲೇರು. ಅಂಡ ದುಂಬು ಸಾಗೊಂದು ಬಲಹೀನೆ ದಾದಾಂಡಲ ಬತ್ತೆರಡ ಅತ್ತಂಡ ಬಲಹೀನತೆ ದಾದಾಂಡಲ ಬತ್ತಂಡ ಐತ ಕಾರಣದಾನೆ ವಿಶೇಷ ಕಾರಣ ಉಂಡು. ಯಾನು ಪನ್ಪೆ ಎಂಚಿನ ಕೇನುವರು ಆ ಒಂಜೊಂಜಿ ಗುಣ ಶಕ್ತಿ ಜ್ಞಾನದ ಬಿಂದುದ ಅನುಭವ ಕಡಿಮೆ ಉಂಡು. ಉದಾಹರಣೆಗೆ ಇಡೀ ದಿನೊಟ್ಲ ಅತ್ತಂಡ ಬೇತಕ್ಲಿಗ್ಲ ಸಹ ಏತೊಂಜಿ ಬಾರಿ ಪನ್ಪರು ಯಾನು ಆತ್ಮ ಆದುಲ್ಲೆ ನಿಕುಲು ಆತ್ಮ ಆದುಲ್ಲರು ಶಾಂತ ಸ್ವರೂಪ ಆದುಲ್ಲರು ಸುಖ ಸ್ವರೂಪ ಆದುಲ್ಲರು ಏತೊಂಜಿ ಬಾರಿ ನಿಕುಲು ಸಹ ಚಿಂತನೆ ಮಲ್ಪರು ಬೊಕ್ಕ ಬೇತಕ್ಲಿಗ್ಲ ಪನ್ಪರು. ಅಂಡ ನಡತೊಂದು ತಿರುಗೊಂದು ಆತ್ಮಿಕ ಅನುಭವ ಜ್ಞಾನ ಸ್ವರೂಪ ಪ್ರೇಮ ಸ್ವರೂಪ ಶಾಂತ ಸ್ವರೂಪ ಅನುಭೂತಿ ಇಂದೆತ ಕೊರತೆಯಾದುಂಡು. ಕೇನುಣಿ ಬೊಕ್ಕ ಪನ್ಪುಣಿ ಮಸ್ತುಂಡು ಅನುಭೂತಿ ಕಡಿಮೆ ಉಂಡು. ಅಂಡ ಮಾತೆರ್ದುಲ ಶ್ರೇಷ್ಠ ಅಧಿಕಾರ ಅನುಭವದಾದುಪ್ಪುಂಡು. ಐದವರ ಆ ಅನುಭವಡು ಮುರುಕುದು ಬಿಡ್ಲೆ ಏಪ ಶಾಂತ ಸ್ವರೂಪ ಪಂದು ಪನ್ಪರು ಆ ಸ್ವರೂಪಡು ನಿಕ್ಲೆಗ್ಲ ಅಂಚನೆ ಬೇತೆಕ್ಲಿಗ್ಲ ಶಾಂತಿದ ಅನುಭವತಿ ಆವಡು. ಒಂಜೊಂಜಿ ಗುಣತ ವರ್ಣನೆ ಮಲ್ಪರು ಶಕ್ತಿದ ವರ್ಣನೆ ಮಲ್ಪರು. ಅಂಡ ಶಕ್ತಿ ಅತ್ತನ ಗುಣನು ಸಮಯಡು ಅನುಭವಡು ಬರಡು. ಕೆಲವರಂತೂ ಸಹನ ಶಕ್ತಿನ ಧಾರಣೆ ಮಲ್ತನೋಡು ಇಂದು ಎಡ್ಡೆವು ಪಂದು ಪನದುಪ್ಪರು. ಅಂಡ ಅನುಭೂತಿ ಆಪುಜಿ ಅನುಭೂತಿದ ಕೊರತೆ ಉಪ್ಪುನ ಕಾರಣ ಏತು ಇಷ್ಟ ಮಲ್ಪರು ಆತು ಪಡೆಯರ ಸಾಧ್ಯ ಆದುಪ್ಪುಜಿ. ಪುರುಷಾರ್ಥ ಏತು ಉಪ್ಪುಡು ಆತುಂಡೆ ಎಂಚಿನ ಅಂಚ ಪಂಡ ಏರ್ನೊಟ್ಟಿಗೆ ಅಂಡಲ ಕೇಂಡಡ ಒಂತೆ ಜನ ಅಂದು ಪಂದು ಪನ್ಪೇರು. ಐನೆರ್ದವರ ಏತು ತಿಕ್ಕುಂಡು ಆತು ಜೀವನೋಡು ಅತ್ತಂಡ ಕರ್ಮೋಡು ಅನುಭವಡು ಕೇವಲ ಚಿಂತನೆ ಮಲ್ಪುನೆಟ ಅನುಭವತ್ತು. ಅಂಡ ಚಲನೆಡು ಕರ್ಮೋಡು ಶಕ್ತಿದ ಗುಣತ ಅನುಭವ ನಿಕ್ಲೆಗ್ಲ ಆವಡು ಬೇತಕ್ಲೆಗ್ಲ ಅನುಭವಡು ಜ್ಞಾನ ಸ್ವರೂಪ ಪಂದು ಪನ್ಪರ ಪಂಡಿತ್ತಂಡ ಆ ಸ್ವರೂಪ ತೋಜುಡತ್ತೆ. ಅಂಚನೆ ಸ್ವರೂಪಲ ಸದಾ ಕಾಲ ಒಪ್ಪುಂಡು. ಕೆಲವೊಂದ್ಸರಿ ಉಪ್ಪುಜಿ ಅಜ್ಞಾನ ಕಾಲೋಡ್ಲ ಏರ್ನ ಜೀವನಡು ದಾದಾಂಡಲ ಕ್ರೋಧಿ ಸ್ವರೂಪಾದಿತ್ತರಡ ಏಪ ಒವ್ವೇ ಪಾತೆರ ಆದುಪ್ಪುಂಡು ಆ ಸ್ವರೂಪ ತೋಜೊಂದುಪ್ಪುಂಡು ಗುಪ್ತವಾದುಪ್ಪುಜಿ ಭಲೆ ಎಲ್ಯ ಪಾತೆರನಾದುಪ್ಪು ಅತಂಡ ಮಲ್ಲ ಪಾತೆರ ಅಂಡ ಏರ್ನ ಸ್ವರೂಪದಾದುಂಡೋ ಅವು ತೋಜುಂಡು. ನಿಕ್ಲೆಗ್ಲ ಅನುಭವ ಪುಂಡು ಬೊಕ್ಕ ಬೇತಕ್ಲೆಗ್ಲ ಅನುಭವ ಪುಂಡು ಅಪಗ ಇಂಚಿನ ಪನ್ಪರು ಮೊಕ್ಲು ಉಪ್ಪುನೇ ಕ್ರೋಧಿ ಮೊಕ್ಲ ಸಂಸ್ಕಾರನೆ ಕ್ರೋಧಿನ ಸಂಸ್ಕಾರವಾದ ನಂಚಂದ ಸಂಸ್ಕಾರ ತೋಜುಂಡತ್ತೆ. ಅವೇ ರೀತಿ ಜ್ಞಾನ ಸ್ವರೂಪ ಶಾಂತ ಸ್ವರೂಪ ಸುಖ ಸ್ವರೂಪಲ ಅನುಭವಡು ಬರಡು. ಇಂದೆಟ್ಟು ಅನುಭವ ಮೂರ್ತಿ ಇಂದು ಶ್ರೇಷ್ಠ ಪುರುಷಾರ್ಥ ಚಿಹ್ನೆಯಾದುಂಡು. ಅಂಚಂದ ಅನುಭವನು ಜಾಸ್ತಿ ಮಲ್ತೊಂಡು ಎಂಚಿನ ಪನ್ಪರು ಐತ ಅನುಭವ ಮಲ್ತೊಂದುಲ್ಲರ ಒಂಜಿ ವೇಳೆ ಅನುಭವ ಒಂದಿತ್ತಂಡು ಐತ ಕಾರಣ ಇಂದುವೇ ಆದುಂಡು. ಸಮಯೋಡು ವಾ ವಿಧಿ ತಿಕ್ಕುಂಡು ಐಟು ಗಮನ ಕಡಿಮೆ ಉಂಡು. ಜ್ಞಾನನು ಶಕ್ತಿನು ಗುಣಕುಲು ಏತು ಪುನರಾವರ್ತನೆ ಮಲ್ತೊಂದು ಇಪ್ಪರು ಆತ ಅನುಭವ ಸಹಜ ಆದುಪ್ಪುಂಡು. ಪುನರಾವರ್ತನೆ ಕಡಿಮೆ ಅಂಡ ಅನುಭವಲ ಕಡಿಮೆ ಆದುಪ್ಪುಂಡು. ಕೇಂಡ ಮಸ್ತು ಎಡ್ಡೆ ಉಂಡು ಆತೆ ಅಂಡ ನಡತೊಂದು ವ್ಯವಹಾರಡು ಬರೊಂದು ಪುನರಾವರ್ತನೆ ಅವಡು. ಎಂಚ ಪ್ರಪಂಚದ ಕುಲು ಪನ್ಪೇರು ಕರ್ಮನೆ ಯೋಗವಾದುಂಡು. ಕರ್ಮ ಬೊಕ್ಕ ಯೋಗುನು ಬೇತೆ ಬೇತೆ ಬಂದು ಒಪ್ಪುಜೇರು.
ಕರ್ಮನೇ ಯೋಗವಾದುಂಡು ಕರ್ಮದೊಟ್ಟಿಗೆ ಯೋಗವನ್ನು ದೀಪುನನೇ ಕರ್ಮಯೋಗ ಬಂದು ತಿರುವಿರು ಅಂಡ ಕರ್ಮ ಬೊಕ್ಕ ಯೋಗ ರಡ್ಡೆತ್ತ ಸಮತೋಲನಪ್ಪುಡು ಕರ್ಮುಡು ವ್ಯಸ್ತಾದುಪ್ಪುನಿ ಯೋಗತ್ತು ಕರ್ಮನು ಮಲ್ತೊಂದು ಯೋಗದ ಅನುಭವ ಅವಡು ಕರ್ಮುಡು ವ್ಯಸ್ತಾದಿತ್ತೆರಡ ಕರ್ಮನೇ ಶ್ರೇಷ್ಠ ಆದುಪ್ಪುನು ಯೋಗಲ ದೂರ ಅದು ಬಿಡ್ಪುನು ಮುಂದುವರಿಯೊಂದು ಇಂದುವೆ ಹುಡುಕಾಟಿಕೆಲ್ಲ ಬರ್ಪುನು ಐತಮಿತ್ತು ಕರ್ಮುಡು ಯೋಗದ ಅನುಭವ ಅಪುನನೇ ಕರ್ಮಯೋಗಿ ಅಪುನಿ ಮೂಲ ಪಾತೆರ ಅನುಭವಿ ಸ್ವರೂಪ ಆದುಂಡು ಒಂಜೊಂಜಿ ಗುಣತ ಅನುಭವಡು ಮುರುಕುದು ಬಿಡ್ಲೆ ಶಕ್ತಿ ಸ್ವರೂಪಾಲೆ ತಮ್ಮ ಸ್ವರೂಪದ್ದು ಶಕ್ತಿಲು ತೋಜುದು ಬರಡು ವರ್ತಮಾನೋಡ್ಲ ಯಾರೆಡಂಡಲ ಒವ್ವೆ ವಿಶೇಷ ಶಕ್ತಿ ಇತ್ತುಂಡ ಅಕ್ಲೆಗಾದು ಪನ್ಪರು ಮೊಕ್ಲು ಮಸ್ತ್ ಸಹನಶೀಲ ಸ್ವರೂಪ ಆದುಲ್ಲೇರು ಮೊಕ್ಲೆಡ ಸಮಾವೇಶ ಮಲ್ತೊನ್ನ ಶಕ್ತಿ ಮಸ್ತ್ ತೋಜುದು ಬರ್ಪುನು ಅಂಚಂದು ಕೆಲವೆರಡ ತೋಜುಂಡು ಕೆಲವೆರಡ ಇಜ್ಜಿ ಬೊಕ್ಕ ಕೆಲವೊಂದು ಸರಿ ತೋಜುಂಡು ಕೆಲವೊಂದು ಸರಿ ಇಜ್ಜಂದೆತ್ತಂಡ ಗಮನದ ಕೊರತೆ ಉಂಡತ್ತೆ ಐತಮಿತ್ತು ಪ್ರತಿಯೊಂಜಿ ಶಕ್ತಿ ಪ್ರತಿಯೊಂಜಿ ಗುಣ ಪ್ರತಿಯೊಂಜಿ ಜ್ಞಾನರತ್ನಗಳು ತಮ್ಮ ಸ್ವರೂಪಡು ಅನುಭವ ಮಲ್ಪರು ಅವುಲ ಸಹ ನಿಕ್ಲೆಗ್ ಏಪ ಅನುಭವ ಆಪುಂಡೋ ಅಪಗನೆ ಸ್ವರೂಪಡು ಬರ್ಪುನಿ ಒಂಜಿ ವೇಳೆ ನಿಕುಲೆ ಅನುಭವಿಯಾದಿತ್ತೆರಡ ಐದು ಬೇತೆಕ್ಲಿಗ್ಲ ಸ್ವತವಾದ ಅನುಭವ ಆದುಪ್ಪುನು ಏಪ ಅನುಭವ ಮಲ್ಪರು ಅಪಗ ಏತೊಂಜಿ ಖುಷಿ ಆದುಪ್ಪುನು ಒಂಜಿ ಸೆಕೆಂಡಿಗೆ ಅಂಡಲ ಒವ್ವೆ ಗುಣ ಅತ್ತಂಡ ಶಕ್ತಿದ ಅನುಭವ ಅಂಡ ಏತೊಂಜಿ ಖುಷಿ ಹೆಚ್ಚೆ ಆದುಪ್ಪುನು ಬೊಕ್ಕ ಏಪ ಸದಾ ಅನುಭವಿ ಸ್ವರೂಪ ಆದು ಬಿಡ್ಪರು ಅಪಗ ಸದಾ ಚಹರೆಡೆ ಕುಶಿತ ಹೊಳಪು ಭಾಗ್ಯಶಾಲಿ ಹೊಳಪುದ ಅನುಭವ ಪುನು ಐದವರ ಅನುಭವನು ವೃದ್ಧಿ ಮಲ್ತೊನ್ಲೆ ವಿಧಿಯಂತೂ ಸ್ಪಷ್ಟತೆ ಉಂಡತೆ ಎಡ್ಡ ವಿಷಯ ಮಾತೆರ್ಲ ಭಾಗ್ಯಶಾಲಿ ಅಂತೂ ಅವಶ್ಯವಾದಾದುಲ್ಲರು ಅಂಡ ವಿಶೇಷವಾದ ಖುಷಿನ ಆಚರಣೆ ಮಲ್ಪರು ಬೈದರು ಐದವರ ಮಾತೆರೆಗಳ ಖುಷಿ ಉಂಡೆ ಮಾತೆರ್ಲ ಆರಾಮಾದು ಉಳ್ಳರ ಮನಸ್ಸದ ಆರಾಮಡು ಉಳ್ಳರು ಬಂದಿತ್ತಂಡ ಶರೀರೊಡ್ಲ ಆರಾಮ ಸಿಕ್ಕದು ಬಿಡ್ಕೊಂಡು ಸ್ಥಾನ ಎತ್ತುಂಡು ವಿಸ್ತಾರ ಮಲ್ಪರು ಆತು ಕಡಿಮೆ ಆವಡು ಇತ್ಯಂತು ಪೂರ್ವ ನಿಶ್ಚಿತ ಉಂಡು ಐಂದಾದ ಮಲ್ಪರು ರಿಹರ್ಸಲ್ ಆದು ಬಿಡ್ಕೊಂಡು ಒಲ್ಪ ಕುಲ್ಲವಡು ಎಂಚ ಕುಲ್ಲವಡು ಎಂಚ ಜಪ್ಪುನ ವ್ಯವಸ್ಥೆ ಮಲ್ಪಡು ಇಂದೆತ್ತ ಮಾತೆತ್ತಲ ರಿಹರ್ಸಲ್ ಅದು ಬಿಡ್ಕೊಂಡು ಐನರ್ದವರ ತಿರ್ತು ಜಪ್ಪುನ ಎಡ್ಡೆ ಪಟ್ಟದ ರಾಜರಾದು ಬಿಡ್ಪರತ್ತೆ ಶಾಸ್ತ್ರಡಲ್ಲ ಅಂತೂ ಪಟ್ಟದ ರಾಜ್ಯ ಬಕ್ಕ ಪಟ್ಟದ ರಾಣಿನ ಮಸ್ತ್ ಮಹಿಮೆ ಉಂಡು ನಿಕ್ಲಂತೂ ಮಸ್ತ್ ಸಹಜವಾದ ಆದು ಬಿಡ್ತಾರೆ ಎಂಚಿನಾಂಡಲ ಕಷ್ಟ ಉಂಡೆ ಬಾಪ್ತಾದ ಅಂಚನೆ ನಿಮಿತ್ತ ಆದುಪ್ಪು ನಕಲು ಇಂದುವೇ ಚಿಂತನೆ ಮಲ್ಪೇರು ಮಾತೆರ್ಲ ಆರಾಮರ್ದು ಒಪ್ಪಡು ಅಂಡ ಹೆಚ್ಚಿನ ಸಂಖ್ಯೆಡ್ಲ ಆರಾಮ ಆದುಪ್ಪುಂಡು ಕಂಡ ಕುಶಿತ ಪಾತೆರಾದುಂಡು ಒಲ್ಪನೆ ಉಲ್ಲರು ಅಲ್ಪ ಖುಷಿಯಾದುಲ್ಲರ ಕಷ್ಟದ ಅಲೆಜ್ಜೆ ನನಾತು ಜೋಕ್ಲೇನು ಲೆಪ್ಪುಲೆ ಏರು ಬೋಡಾಂಡಲ ಬರೋಲಿ ಕೇವಲ ಆ ಒಂಜಿ ಸೂಚನೆ ಪೋಂಡಲ ಬತು ಬಿಡ್ಪೇರು ಐಕ್ ಎಂಚಿನ ಮಲ್ಪೊಡು ಅಖಂಡ ತಪಸ್ಸುನು ಮಲ್ಪೊಡಾಪುನು ಕುಶಿಸ್ತ ಔಷಧಿನು ಸೇವನೆ ಮಲ್ಪಲಿ ಅಂಚನೆ ಅಖಂಡ ಯೋಗ ಮಲ್ತೊಂದು ಪರ್ಪಂದಿತ್ತಂಡ ಮಾತೆರ್ಲ ಬತು ಬುಡಲಿ ಮಲ್ಪರ ಸುಸ್ತಾಪು ಜೊತೆ ಬಡವಾಪು ಜೊತೆ 7 ದಿನದ ಆಹಾರ ಸೇವನೆ ಮಲ್ಪು ಜರತ್ತೆ 7 ದಿನಕ್ಕೂ ಆಹಾರ ದಿಕ್ಕುಜಿ ಬಾಪ್ತಾದ ಇಂಚಿನ ಹಠ ಮಲ್ಪುನೇನು ಇಷ್ಟ ಮಲ್ಪುಜಿರು ಸಹಜ ಯೋಗಿ ಆದುಲ್ಲರತ್ತೆ ಪರಮಾತ್ಮನ ಈ ಮಿಲನದಾನೆ ಕಡಿಮೆ ಭಾಗ್ಯತ್ತು ಈ ಮಿಲನದ ಶ್ರೇಷ್ಠ ಭಾಗ್ಯ ಕೋಟಿಡಿ ಕೆಲವರು ನಿಕ್ಲು ಆತ್ಮರೆಗ ಆತೆ ದಿಕ್ಕುನು ಎಡ್ಡ ವಿಷಯ ಭೇಟಿಯಾಗುದುಲ್ಲರತ್ತೆ ಭಕ್ತರಂತೂ ಜಡಚಿತ್ರ ತಿಕ್ಕೊಂಡು ಬೊಕ್ಕ ಮುಲ್ಪ ಚೈತನ್ಯಡು ಬಾಬಾ ಜೋಕುನೊಟ್ಟಿಗೆ ಭೇಟಿಲ ಆಪುನಾರು ಆತ್ಮಿಕ ವಾರ್ತಾಲಾಪನು ಮಲ್ಪುನಾರು ಐನರ್ದವರ ಈ ಭಾಗ್ಯದಾನೆ ಕಡಿಮೆನಾ ಆಂಡಲ ನಿಕ್ಲು ಮಾತೆರ್ಲ ಅದೃಷ್ಟವಂತ ಸಮಯದ ಗತಿ ಬದಲಾದುಪ್ಪುಂಡು ಅಂಚಂದು ಇತ್ತೆಂಡಲ ಆರಾಮರ್ದು ಕುಳ್ದು ಕೇಣೊಂದುಲ್ಲರು ದುಂಬು ನಡತೊಂದು ಪೈಲಕನೆ ವೃದ್ಧಿ ಆಪುಂಡು ಇತ್ತೆ ಬದಲಾದುಪ್ಪುಂಡತ್ತೆ ಆಂಡಲ ನಿಕುಲು ಅದೃಷ್ಟವಂತ ದಯಗ ಟೂ ಲೇಟ್ ಸಮಯಡು ಬೈಜಿ ಲೇಟ್ ಆದು ಬೈದರು ಅಂಚಂದು ಮಾತೆಲ್ಲ ಖುಷಿಯಾದುಲ್ಲರ ಎಡ್ಡ ವಿಷಯ 4 ಕಡೆಟು ಉಪ್ಪುನ ಸರ್ವಶ್ರೇಷ್ಠ ಭಾಗ್ಯ ವಿಧಾತನ ಭಾಗ್ಯಶಾಲಿ ಆತ್ಮಗೂ ಸದಾ ಮನಜೀತ ಜಗಜೀತ ನಿಶ್ಚಯ ಅಂಚನೆ ನಸೆಟುಪುನ ಸದಾ ಪ್ರತಿಯೊಂಜಿ ಗುಣ ಶಕ್ತಿ ಅಂಚನೆ ಜ್ಞಾನದ ಅನುಭವಿ ಆತ್ಮಗೂ ಸದಾ ಬಾಬನ ಜೊತೆ ದೀಪುನ ಕಂಬೈಂಡ್ ಸ್ವರೂಪ ಆತ್ಮಗೂ ಸದಾ ಶ್ರೇಷ್ಠ ಭಾಗ್ಯದ ರೇಖೆಯನ್ನು ಸಹಜವಾದ ಶ್ರೇಷ್ಠವಾದ ಮಲ್ತೊನ್ನ ಇಂಚಿನ ಅತ್ಯಂತ ಕೈತಲು ಅಂಚನೆ ಶ್ರೇಷ್ಠವೈನ ಆತ್ಮಗೂ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಅಂಚನೆ ಬಾಪ್ತಾದಾಗಲ ಎಂಕುಲು ಜೋಕುಲು ಹಿಡಿದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ವರದಾನ ವಾಣಿ ಬೊಕ್ಕ ಮನಸ ರಡ್ಡೆರ್ದು ಒಟ್ಟಿಗೆ ಸೇವೆ ಮಲ್ಪುನಂಚಿನ ಸಹಜ ಸಫಲತಾ ಮೂರ್ತಿ ಭವ ವಾಚದ ಜೊತೆಗೆ ಸಂಕಲ್ಪ ಶಕ್ತಿದ ಮೂಲಕ ಸೇವೆಯನ್ನು ಮಲ್ಪುನಿ ಇಂದುವೇ ಶಕ್ತಿಶಾಲಿ ಅಂತಿಮ ಸೇವೆಯಾದಂಡು
ಏಪ ಮನಸ ಸೇವೆ ఒక ವಾಣಿದ ಸೇವೆ ರಡ್ಡೆತ ಕಂಬೈಂಡು ರೂಪ ಆದುಪ್ಪುಂಡು ಅಪ್ಪಗನೆ ಸಹಜ ಸಫಲತೆಯಾಪುಂಡು. ಇಂದೆರ್ದು ರಡ್ಡು ಪಟ್ಟು ಫಲಿತಾಂಶ ಬರಪುಂಡು. ವಾಣಿದ ಸೇವೆನು ಮಲ್ಪುನಂಚಿನಕುಲು ಒಂತೆನೆ ಉಪ್ಪುವೆರು. ಬಾಕಿ ಪಾಲನೆ ಮಲ್ಪುನಕುಲು ಬೇತೆ ಕಾರ್ಯಡು ಏರೇರು ಉಪ್ಪುವೆರೋ ಅಕುಲು ಮನಸ ಸೇವೆನು ಮಲ್ಪುಡು. ಇಂದೆರ್ದು ವಾಯುಮಂಡಲ ಯೋಗಯುಕ್ತ ಆದುಪ್ಪುಂಡು. ಪ್ರತಿಯೊರ್ಲ ತೆರಿಲೆ ಯಾನು ಸೇವೆನು ಮಲ್ತೊಂದುಲ್ಲೆ ಪಂಡ್ ಇತ್ತಂಡ ವಾತಾವರಣಲ ಶಕ್ತಿಶಾಲಿ ಆದುಪ್ಪುಂಡು ಬೊಕ್ಕ ಸೇವೆಲ ಡಬಲ್ ಆದುಪ್ಪುಂಡು. ಸ್ಲೋಗನ್: ಸದಾ ಏಕರಸ ಸ್ಥಿತಿತ ಆಸನೊಡು ಸ್ಥಿತ ಆದಿತ್ತರಡ ಅಚಲ ಅಡೋಲ ಆದುಪ್ಪರು. ಅಚ್ಚ ಓಂ